ಹಾಯ್ ಮಾತೆರಿಗ್ಲ ಮಾತೆಲ್ಲ ಅಂಚುಲಾರ್ ಮಾತೆಲ್ಲ ಸೌಖ್ಯ ಅಂತೆ ಯಾನ ಸೌಖ್ಯಲ್ಲೇ. ಸೊ ಇನ್ನೆಗ್ಲ ಲಾಸ್ಟ್ ಎಕ್ಸಾಮ್ ಏನೈತೆ ಫುಲ್ ರೆಡಿ ಆತಜಿ ಪಂಡ ಪಿದಾರ್ದು ಕುಲ್ಲುದಿಜಿ ಡ್ರೆಸ್ ಎಲ್ಲ ಒಂಚೂರು ಚಿಕ್ಕ ಮತ್ತದ ಇತ್ತದ ಬತ್ತೆ ಕುಜಲ್ಲ ಅಂಚ ನಾನು ಪಿದರೋಡತಿ ಅಂಚ ಇನ್ನು ಲಾಸ್ಟ್ ಎಕ್ಸಾಮ್ ಕಾಲೇಜಿಗೆ ಲಾಸ್ಟ್ ಪೋಪುನ ಪಂಡ ಪೋರಿಪ್ಪು ಅಂಡ ಇತ್ತೆ ನಮ್ಮ ಸ್ಟೂಡೆಂಟ್ ಆದ್ ಪೋಪುನ ಪಂಡ ನನ ನಮ್ಮ ಎಕ್ಸಾಮ್ ಮುಗಿಬುಕ್ಕ ಓಲ್ಡ್ ಸ್ಟೂಡೆಂಟ್ ಅದ. ಸೊ ಅಂಚ ನಾನು ಪೋಯರಾಗ ಅಂಚ ಆಪುಜಿ ಇತ್ತೆ ಸ್ಟೂಡೆಂಟ್ ಆದ್ ಇನಿತ್ತ ಲಾಸ್ಟ್ ದಿನ ಪೋಪುನ ಎಕ್ಸಾಮ್ ಬರೆಯರಾಗ. ಸೊ ದಾದ ನಿಂಗೆ ಗೊತ್ತಾಂದಿಜ್ಜಿ ದಾದ ಪಾತೆರ್ದು ಗೊತ್ತಾಂದಿಜ್ಜಿ. ಸೊ ಓದುಲಾತಜಿ ಪೂರ ಒಂಚೂರು ಚೂರು ಓದೊಂದೆ. ಸೊ ನಾನು ಇತ್ತೆ ಪಿದರೋಡು ವ್ಲಾಗ್ ಮಲ್ತುಜಿ ಮುರ ನೀ ಮೂಜಿ ದಿನ ರಜೆ ಇದೆ ಮೂಜಿ ದಿನಲ ವ್ಲಾಗ್ ಮಲ್ತುಜಿ ನನ್ನ ಪರ್ಮನೆಂಟ್ ರಜೆನೆ ಮಲ್ತ ಒಂದು ವ್ಲಾಗ್ ಅಂಚ ಇತ್ತೆ ಪಿದರೋಡು ಗೈಸ್. ಒಂದು ದಾದ ಪಂಡ ಅಲಂಬು ತಿಕ್ಕುದು ಎಂಕ್ಲೆಗ್ ಎಂಕ್ಲೆಗ್ ಇತ್ತೆ ಮೇಲ್ ಮೇಲ್ ಮೂಜಿ ನಾಲ್ ದಿನದ ಅಲಂಬುದ ಗಸಿ ಅಂಚ ಒಂಜಿ ಏಳು ಎಲ್ಮ ಸರ್ ತಿಕ್ಕಂದು ನಾಲ್ ನಾಲ್ ಕಾರಂದು ಇನ್ನೊಂಜಿ ಪತ್ತು ಕಾರು ತಿಕ್ಕುದು ಸುಳ್ಳಿರು ಅಲಂಬು ಅಂಚ ಮುರಣಿ ಒಂಜಿ ಟೋಪ್ ತಿಕ್ಕುದು ಬರಿದಿಲ್ಲದಕ್ಲೆಗ್ಲ ಒಂಜಿ ಟೋಪ್ ತಿಕ್ಕುದು ನಾನು ಅಕ್ಲೆ ಎಂಕ್ಲೆ ಒಂಚೂರು ಕೊಡ್ತಿತ್ತರ ಹಿಡ್ದಕ್ಕೆ ಎಂಕ್ಲೆ ಪಿರ ತಿಕ್ಕುಂಡು ಅಂಚ ತಚ್ಪಾವೆ ಅಲಂಬು. ಈಗ ಆಯ್ಸ್ ನಿಂದಿತ್ತುಲೆ ಇತ್ತು ಮುಗುರು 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 ಉಂಡು ಅಳಂಬು. ಹ್ಞೂ ಹ್ಞೂ ಒಂದು ಒಂಜಿ ಜನ ಕೇಂದಿರ ನಟ ಅಕ್ಲಿಗೆ ಕೊನದು ಬೋಡು ಎಂಕ್ಲ ಸುಮಾರು ಸತ್ತಿಂದ ಅಕ್ಲಿಗೆ ಹೊರಲ್ಲ ತಿಕ್ಕುತ್ತಿಜಿಗೆ ಅಂಚ ಕೊರಡು ಬಂದು. ಹೇ ಗೈಸ್, ಏನ ರೆಡಿ ಆದಾಂಡು ಒಂದು ಹಾಂ ಲಾಸ್ಟ್ ಪರೀಕ್ಷೆ ಅಮ್ಮ ಪಂಡದಲ್ಲೇರು ದಾದ ಪಂಡ ಯಾನ್ ಪಿದಾಡ್ನ ಕೊಂಡದ್ದು ಏಪ್ಪ ಉಂಡ್ಲ ಬರ್ಸನೆ ಎಂಕ್ಲೆ ಮಧ್ಯಾಹ್ನಕ್ಕೆ ಎಕ್ಸಾಮ್ ಅಮ್ಮ ರಡ್ಡಂಟೆಗ್ ಎಕ್ಸಾಮ್ ಸ್ಟಾರ್ಟ್ ಪತ್ತೊಂಜೆ ಪತ್ತೊಂಜರೆಗೆ ಪೋಪೆ 10:45ದ ಬಸ್ಸದು 11:25 11:30 ಪೋಪುನ ಅಂಚ ಏಪ ಉಂಟ್ಲ ಯಾನ್ ಪಿದಾಡ್ನಾಗ ಏಪಲ ಬರ್ಸಾನಿ ಅಂಚ ಇತ್ತೆಲ್ಲ ಬರ್ಸಾರ ಒಂದುಂಡು ಅಲಂಪು ಮತ್ತೆ ರೆಡಿ ಮಂತದುಂಡು ಕೊರಿಯರಗ್ ಅಂಚ ಏನನ್ನ ಪಿದಾಡುಡು ಒಂದು ಕಾಜಿ ಮತ್ತೆ ವಾಚ್ ಮತ್ತೆ ದಾಲ ಬಡ್ದೆ ಒಂಜಿ ವಾಚ್ ಉಂಡು ನಡಪುನ್ನೆಜಿ ಪಕ್ಕಡೆ ವಾಚ್ ಮತ್ತೆ ದಾಯಿ ಕಟ್ಟೊಂದು ನೀನು ಲಾಸ್ಟ್ ಡೇ ಫುಲ್ ಎಂಜಾಯ್ ಅನ್ಪೊಡು ಗೊತ್ತುಜಿ ದಾದ ಮತ್ತೆ ಆಪುನದು. ಸೊ ಪಿದಾಡುವೆ ಯಾನ್ ಬುಕ್ಕ ದಿಕ್ವೆ ಏಪಲ ಯಾನ್ ಪಿದಾಡ ಏಪಲ ಬರ್ಸಾನಿ. ಹೇ ಗಾಯ್ಸ್, ಎಂಕ್ಲ ದಾದ ಗೊತ್ತಾ ಎಂಕ್ಲ ಪಾದಯಾತ್ರೆ ಅಂತಂದಿಲ್ಲ ಗಾಯ್ಸ್. ಇಲ್ಲಿ ಮೋಕ್ಷಿ ಬುಕ್ಕ ಯೋಗಿಲ್ಲೇರು ಬುಕ್ಕ ತುಳಸಿಲ್ಲಲು ಮೇಘಪೋತಲು ದಾದ ಬಂಡ ಬಸ್ ಕಾನಿ ಉಂಟು ಟೈರ್ ಪಂಚರ್ ಐನಾ ಟೈರ್ ಪಂಚರ್ ಬುಕ್ಕ ಆಯಿಲ್ ಲೀಕೇಜಿಗೆ ದಾದ ಮತ ದಾದ ಮತ ಒಂದು ಅಂಚ ಬಸ್ನ ಕಾನಿ ಉಂಟು ಅಂತ ಅಲ್ಪ ಪುಂಚತಾಡಿ ಉಂಟು ಆಯ್ತು ತಕ್ಕ ದಾದ ಬಂಡ ಕಾಣಿರು ಮುಟ್ಟೆ ಚಾಲ ಹೋಯ್ತೊಂದತ್ತಿರು ಗಲೆಗಡ್ಡೆ ನನ್ನಲ್ಲ ಒಂಜಿ 20 ನಿಮಿಷ ನಡಪೋಡ ಅಂದು ಅಂಚೆ ಎಂಕ್ಲಿತ್ತೆ ನಾಲ್ಕು ಜನ ಪಾದಯಾತ್ರೆ ಅಂತ ಒಂದಿಲ್ಲ ಕಾಲೇಜ್. ಪಂಡಿತರ ಮೊಬೈಲ್ ಬರುವ. ಏನು ಓದ್ತುಜಿ ಓದುತ್ತುಜಿ. ಹ್ಞೂ ಒಂದು ಜಯಪ್ರಕಾಶ್ ನಾರಾಯಣ. ಏನೇನು ಓದ್ತಾನ? ಜಯಪ್ರಕಾಶ್ ನಾರಾಯಣ ಓದಿ ಏನೇ ಸೆಮಿನಾರ್ ಅಂತ. ಹಾಂ, ಹೌದಾಯ್ತಲ್ಲ, ಏನು ಓದುತ್ತುಜಿ? ಆರ್ಥಿಕತೆ ಬಗ್ಗೆ ಎಲ್ಲ, ಸಮಾಜವಾದಿದ ಬಗ್ಗೆ ಎಲ್ಲ. ಆಯ್ತು, ಕ್ರಾಂತಿ ಉಂಡಿಯಾ ನೈನ್ ಕ್ರಾಂತಿಗೆ. ಅಂದ ಏನೇ ಬಿಡುತ್ತೆ. ಇನ್ನು ಅರವಿಂದ್ ಘೋಷ್ ಕೂಡ ಓದಿದ್ವಿ. ಏನು ಓದ್ತೀವಿ? ಓದ್ದಾನ ರಾನಡೆ. ಏನು ಸುಮಾರು ಬಿಡುತ್ತೆ. ಅಂಚಕಾಯಿ ಸಂಕ್ಲಿತೆ ಪೋಂದಿಲ್ಲ. ತುಳಸಿ ಹಾಯ್ ಮನ್ಪು ಲಾಸ್ಟ್ ಎಂಕ್ಲ ಒಂದು ಎಂಕ್ಲ ಲಾಸ್ಟ್ ದಾದಾ ಎಕ್ಸಾಮು ಈತ್ ಹೀನಾಯವಾತಿ ಪೂರ್ಣ ಎಂಕ್ಲ ನಿಂತಿಜ್ಜಂಡು ನಡಪೋಡು ಅಣ್ಣ ಮಸ್ತ್ ಜನ ಇತ್ತನ ಜಾಲಿ ಆಯ್ತು. ಓಕೆ, ಎಕ್ಸಾಮ್ ಆತ ಜಾಲಿ ಮಲ್ತರ್ಲತ್ತದ ಓದಿರ್ಲತ್ತಂದ್ರೆ ಅಗ್ಲ ಮತ್ತೆ ಮೊಬೈಲ್ ಮತ್ತೊಂದು ಓದೊಂದು ಎಂಕ್ಲ ಓದೋಡು ನಾನುಂಡು ಲಾಗ್ ಮಲ್ಪುಗ ಅಲ್ಲ ಒಂದುಂಡು ಒರಿ ಬಾಯ್ ಉಲ್ಲೇವಾ ದಿನ ಕೂಜಲ್ ಪೋಪುನ ತುಲಿ ಏತ್ ಪೋಪುಂಡು ಹೇರ್ ಫಾಲ್ ಆಪುಂಡು. ಲಾಸ್ಟ್ ಲಾಗ್ ದೇವಸ್ಥಾನ ಹೋಗಿ ಏ ಪೋಪುನ. ಬೇಗ ಬೇಗ ಕೂಡು. ಅಂದು ಏನು ಆಗಸ್ಟ್ ಒಂಜಿ ತಿಂಗಳು ಲಿಪ್ಪೆ ನನ್ನ ಬೊಕ್ಕ ತೋಡು ಉಲಂಟ ನನ್ನ 20 ನಿಮಿಷ ಜಾಸ್ತಿ ಅರ್ಧ ಗಂಟೆ ಮಿನ್ ನಡಪೆರುಂಡ ಅಂದ್ ಗೈಸ್ ನಡ್ತೊಂದಲ್ಲ ನಡ್ತೊಂದಿಲ್ಲ ಏತೊರ ತೆಪ್ಪಂದು ಹಿಂಗೆ ಕೂತಿಜಿ ಗೈಸ್ ಎಂಕ್ಲ ಪೋಂದಿಲ್ಲದಲ್ಲಿ. ಹಾಂ, ತೂಲೆ ಗೈಸ್ ಮರಿಯಲ್ಲ ಏತ್ ಸೋಕ್ ಪಚ್ಚೆ ಪಚ್ಚಂಡು ಅಮ್ಮ ಪುಟ್ರನೆ ಪಂದೆ ಹೊತ್ತು ದಾಯ್ತಿ ಹೋಗಿ ಬಗ್ಲೆ ಆಯುಷ್ಯ ಐಸ್ ಔಸ ನನ್ನಲ್ಲೇ. ಮೊಬೈಲ್ ಬಾಕಿ ತಗ್ಲಿ ಕಮೆಂಟ್ ಹಾಕುವಲು ನಾಲು ಮೊನ್ನೆ ಹಾಕ್ವನ ಎಲ್ಲ ಸೆಲೆಬ್ರೇಟ್ ಇಲ್ಲ ಕಾಣ್ತದೆ. ಅತ್ತು ಬೋರ್ತ ನೀರು ಉಕ್ಕು ತೋರೊಂದಿಪ್ಪುನ ಅದೇ ಮೋಶಿ. ಹ್ಞೂ, ಆಯ್ತಾನ? ಹಾಂ, ಬೈತಡ್ಕ ಗಿಕ್ಕೆ ಗೈಸಂಕ್ಲಿತ್ತೆ. ಗೈಸ್, ಮುಕ್ಲೆಗುಂಡತ ಇನಿ ಇಂದು ಎಕ್ಸಾಮ್ ತಗೊಂಡೆ ಹೆಚ್ಚಜ್ಜಿತ್ತೆ. ಇಂದು ಅಲಂಬುತ ಅಲಂಬುಂಡೆ ಅಲಂಬುಂಡ. ಎಂಕ್ಲೆಗ್ ಮುರಾನಿ ಹಿಡ್ದಕ್ಕ ಅಲಂಬು ಅಲಂಬು ಅಲಂಬು. ಹಾಂ, ಫುಲ್ಲ ನಾಪುಂಡು ತಿನ್ಯಾರ. ಎಂಕ್ ಇಷ್ಟ, ಎನ್ನ ಫೇವ್ರೆಟ್. ನಕ್ಕಾಗ ಇಷ್ಟ ನಿಚ್ಚು. ಎಂಕ್ ಏ ತಿಂದು ಸೈಪರ್ ನನ್ನ ಇಪ್ಪರ್. ಎಂಕ್ ಇಷ್ಟ. ಪ್ರತಿ ವರ್ಷ ತಿಕ್ಕೊಂಡು ಬನ್ಯಾಗ. ಎಕ್ಸಾಮ್. ತಾನೆ. ಇನ್ನು ಶುಕ್ರವಾರ. ಗೈಸ್, ಎಂಕ್ಲ ಬೈತಡ್ಕ ರೀಚ್ ಆಯ. ಒಂದೊಂದು ಚೂರು ಫೇಮಸ್ ಮಸೀದಿ ಗೈಸ್. ಮೋಕ್ಷಿತನ ನಾಯ್ತಿಲ್ಲಿ. ಮೋಕ್ಷಿತನ ನಾಯತ್ ಅಲ್ಲಿಗೂ ಆ ನಾಯಿ ಬಂಟ ಇಷ್ಟ. ಅಲ್ಲಿಗೆ ನನ್ನ ಮಾತ್ರೆಗಳು ಇಷ್ಟ. ಅಲ್ಲರ್ಕೊಂಡು ಜಾಸ್ತಿ ಮೋಕ್ಷಿತ. ಕುರ್ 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 ಕುರ್. सारे जहां से अच्छे ना ಬಂಕಿಮ ಚಂದ್ರ ಚಟರ್ಜಿ. ಮತ್ತೆ ಒಂದೇ ಮಾತ್ರ. ಬಂಕಿಮ ಚಂದ್ರ ಚಟರ್ಜಿ ಅವರು ಒಂದೇ ಮಾತ್ರ. ಮೋಕ್ಷಿತಾನೇ ಆವು, ಮೋಕ್ಷಿತಾನೇ ಆವಿಂತು. ಅಯ್ಯೋ, ಅಲ್ಲುಲೇ. ഇനി ಅಯ್ಯೋ ಮುಗಿಸಿ ನಾಲ್ ಹಾಕೀಗ. ಗೈಸ್, ನಮ್ಮ ಎಕ್ಸಾಮ್ ಇತ್ತೆ ಮುಗಿದತ್ತೆ 4 ಗಂಟೆ. ಸೊ ಕಷ್ಟ ಇತ್ತು. 15 ಮಾರ್ಕ್ಸ್ ಅಂತವೆ, ಕಷ್ಟ ಇತ್ತು. ಇತ್ತು ಎಂಕ್ಲ ಲಾಸ್ಟ್ ಎಕ್ಸಾಮ್ ಅಂತ ಪಾರ್ಟಿ ಬಂದಾರ. ಬೋರ್ಡ್ ಬಂದಿಲ್ಲ. ಕೂಡ್ ರಸ್ತೆ ಬಂದ ಮಕ್ಕಳು ಇತ್ತ ದಿಕ್ಕು ಜರ. ನಾವು ನಡ್ತೀವಿ. ಹಾಂ, ಯಾಕಡೆ ಬರ್ತಿ ಜನ? ಬಸ್ ಕೊಡಲಿ. ಕೂಡ್ ರಸ್ತೆ ವ್ಯಾನ್ ಫ್ರೀ ಇತ್ತು. ಅಮ್ಮ ಗೊತ್ತು ಏನು ಕುಳ್ಳೆ ಅಂತನದೆಯಾ? ಕುಳ್ಳೆ ಮೊಬೈಲ್ ಏನು ಹಂಚಿನ ಎಂಚಿನ ಊಂದು. ಗೈಸ್, ಮಾತಾಡಲ್ಲ. Chocolate last. ಅಂಚ thank you, thank you, bye. Hey guys, ಎಂಕ್ಲ ಇತ್ತೆ ಪಾರ್ಟಿ ಮನ್ಪೆರಾಗ ಬೈದ ಒಡಿಗೆ ಬಂಡ ಕೂಡ್ ರಸ್ತೆ ಅಂತ ಮಂಜು ಪ್ಲೇಸ್ಗೆ. ಒಂದು ದಾದಪ್ಪ, ಫ್ರೈಡ್ ರೈಸ್ the party ಕಲ್ನ. ಇನಿ ಲಾಸ್ಟ್ ಲಾಸ್ಟ್ ಸಪ್ಪರ್. ಅಗ್ಲಗ್ಲ ಪಾರ್ಟಿ ಒರಿಯೇ ಕೊಡ್ಕೊಂಡು ಒಟ್ಟಿಗೆ ಕೊಡ್ದು ಬಾಯದು ದಾದ ಡೈರಿ ಎಂಕಲೆಗ್ ಎಂಕಲ ಎಂಕಲ ದಾದ ಬಜೆಟ್ ಬಾಡ್ದು ಎಂಕಲ ತಿಂದು ಲಾಸ್ಟ್ ಅದ. ನಾನು ತಿಕ್ಕೆರಾಗಿಜ್ಜದ ಲಾಸ್ಟ್ ಮೀಟ್, ಲಾಸ್ಟ್ ಎಕ್ಸಾಮ್ ದಾದ. ಅಂಚ ಇದಕ್ಕೆ ಲೋನ್ ಪಂಡ ಫ್ರೈಡ್ ರೈಸ್ ಎಂಕ್ಲೆ ಓಡ್ ಪಂಡ್ಲ ಫ್ರೈಡ್ ರೈಸ್ ಒಂಜಿ ಬಾಕಿ ಟೇಸ್ಟ್ ಮಂತ್ ಜನ ತೊಂದರೆ. ನಮಗೆ ಪಾರ್ಟಿ ಕೊಡ್ತಿದ್ದೆ ಹುಡುಕ್ತಿದ್ದಾನೆ ಎಲ್ಲಿಟ್ಟು ಅಂತ. ಹೇ ಗೈಸ್, ಎಂಕ್ಲ ಫ್ರೈಡ್ ರೈಸ್ ಮತ್ತೆ ತಿಂದುದಾಂಡ್ ಅಂದದ. ಬೊಕೊಂಜಾವು ನಮ್ಮ ಅಂಜಿ ಬಾಕ್ಲು ಪಾಡ್ದು ಬರ್ಪೆ. ಭಯಂಕರ ಫೀಲ್ ಆಪುಂಡು. ಆಂಡ್ ಗೈಸ್, ಅಕ್ಲು ಪೋಯೆರ್ ನಾಲ್ ಜನ. ಅಕ್ಲಿಗೆ ಮೇನ್ ಮೇನ್ ಬಸ್ ಹತ್ತಿನ ಅಕ್ಲು ಪೋಯೆರ್. ನಮಕ್ ನನ್ನ ಐನೇ ಕಾಲೇ ಬಸ್ ಇತ್ತೆ ಗಂಟೆ ಐನಾಂಡು ಒಕ್ಕಡಿಂತ ಒಂದು ಅಂದು ಬರ್ಸಲ ಆತು ನಾನು. ಹಾ, ಟಿ ಸಿ ಉಂಡತ? ಹಾಂ, ಐನಾಶಿ ಜನಲ್ಲ ಎಂಕ್ಲಿತ್ತೆ. ಟಿ ಸಿಗೆ.